Varat. April Fool Bachangai. Good morning, nice. Appala na pajir ko ipa. So kutinondo tuli. Inkla danikul na pajir adlan. Are ee kannu tunkuniya. ಕಣ್ಣಿಗೆ ಬಂದು. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನೇನು ಕೊಂಚೂರು ಬಲ್ಪನ ಲೇಟ್ ಆಣ ಅಂಚಲ್ ಚೂರು ಲಕ್ನ ಲೇಟ್ ಆಂಡು ಪಜ್ಜಿರ್ಕ್ ಪಾರಂಡು ಇಲ್ಲ ನಾಯಿಲೇನು ಲಕ್ಕ ಅವಡು ಫಸ್ಟ್ ಮಂಗೆ ಅಂಡಲ್ಲ ಬೇರೆ ಹತ್ತಿರ ತೈಕ್. ಗುಡ್ ಮಾರ್ನಿಂಗ್ ಗೈಸ್, ಗುಡ್ ಮಾರ್ನಿಂಗ್ ನೈಸ್. ಯಾನ ಬರ್ಪೆ ಅಪ್ಪ ಪಜ್ಜಿರ್ಕ್ ಪೋಯಿರಿ ಅಂಪ ಮುರನಿ ಅಲ್ಪ ಮುಂಚೆ ಕೊಯ್ಯರ ಬೋದಿತ್ತ ತೋಟಗೂ ಅಕ್ಲ ತೋಟದ ಪಜ್ಜಿರ್ ಕಾಣಪ್ಪನಿದ್ದೆ. ಇದು ಕೋಡೆದ ಮಲ್ಲಿಗೆ నేను తరక్దీక అందు ఫస్ట్దా మల్లిగే సర్తిదా అప్ప సీద పోయిన ఎన్న కత్తి ఆనే కూటు అప్ప నా కత్తి కూటుతూ పజ్జిరి కొయ్యర పోయి ఎన్న కత్తి కూటుదు నేను సో ಸ್ಯಾಡ್. ಯಾನ್ ಮಲ್ಲಿಗೆ ಕಟ್ಟಿದೆತ ಒಂಜೊಂಜು ತಾಲೊಂದುಂಡು ಮಡಿತದು ಇಂಚ ಮಡಿತದು ದಿವಡಾತೀಚಿ ನಡೆ ಪೋನ ತೋಟಕ್ಕೆ ಪೋನ ಪೂರ ತಾಳ್ದು ಪೋದಿ ಅಪ್ಪಲನ್ನ ಪಜ್ಜಿರಿ ಕೊಯ್ಪ ಸೋಕು ತಿನ್ನೊಂದು ತುಲಿ ತಿನ್ನೊಂದಿಲ್ಲ ಛೇ ಚೆಪ್ಪುಡು ಜೀವನ ಅಂಡ ಗೊಬ್ಬರ ಕೊರ್ಪತ ತೋಟಕ್ಕೆ ಜಿಂಡ ನೆರ್ದು ಕಾಯಿ ಹಾಕೋನ ಹೊಡತ ಗೊಬ್ಬರ ಮತ ಗೊಬ್ಬರ ನಮಡನ ಇತ್ತಂಡ ನಮ್ಮ ಏತ್ಲ ತೋಟಕ್ಕೆ ಮತ ಪಾಡೋಲಿ ಚೂರು ನಮಕ್ ಲಾಭ ಆಪ ಪೆತ್ತಾರ್ದಾದ್ರ ನಿಮ್ಮ ಮೂಲೊಂಜಿ ಸೀತಾವಲತ ದಯ್ಯ ಆತನ್ ನಾನಟ್ಟು ಸೀತಾವಲ ಆಪ್ನ ಅಂದು ಮುಲ್ಪನೆ ಕತ್ತಿ ಕೂಟಾರ ಮುಲ್ಪ ನಮ್ಮ ಕತ್ತಿನ ಕೂಟುದು ಒಂತೆ ಕೂಟುದು ಇತ್ತೀರು ಹೌದೇ ಒಂತೆ ಕೂಟುದು ಪೂರ ಕೊಟ್ಟೀಜೀರು ಒಂತೆ ಕೂಟುದು ಕೊನೆ ಕೆಲವರೇ ಗೊತ್ತಿಪ್ಪು ಕೆಲವು ಜನ ಇಲ್ಲಲ್ಲಿ ಪಜ್ಜಿರ್ ಕೊಯ್ಪುನಕ್ಲಿ ಇತ್ತನಲ್ಲ ಐನ್ಬೋದು ಎಂಚ ಕೊಯ್ಪೇರು ತೂತನಕ್ಲಿ ಇಜ್ಜಿ ಅಂಚಿನ ಕೆಲವು ಉಲ್ಲಪ್ಪ ಏನೈತೆ ಕೂಟೋಡು ಯಾನು ಒಂಜಿ ಕೈಟ್ ಮೊಬೈಲ್ ಬತ್ತೊಂದು ಎಂಚ ಕೂಟುನಿ ಆಪುಚಿ ಕತ್ತಿ ಕೂಟ್ಯ ಯಾನು ಕೈಕ್ ಎಪ್ಪಲ ಗ್ಲೌಸ್ ಪಾಡೋನೆ ದಯಪಂಡ ಯಾನು ಒಂಚೂರು ಎಡ್ವಟ್ ದಾದ ಅಂಡ ರಪ್ಪ ಕೆತ್ತನ ಮೀನು ಕೈಕ್ ಬತ್ತನ ಕೊಯ್ದು ಹೋಪುನು ಕೈ ಐಕ್ ಅಂಚ ಆತನು ಸುಮಾರು ಸರ್ತಿ ಅವು ಏತ ಅಭ್ಯಾಸ ಇತ್ತುಂಡಲ್ಲ ಅವು ಎಂಚ ಗೊತ್ತಿಜ್ಜಿ ಕೈಕ್ ಬರ್ಪುಂಡು ಹೋರಲ್ಲ ಐಕೆ ಯಾನು ಗ್ಲೌಸ್ ಪಾಂಡ್ ಎಡ್ಡೆತಾ ಒಲ್ಲ ರಪ್ಪ ತಾಗ್ನಾಗ ನೆಕ್ಕೆನ ಕೈಕ್ ದಾಲ ಹಾಪುಜ ಕೈಕ್ ಯಾನು ಪಜ್ಜಿರ್ ಕೊಯ್ಯರ ಅಪ್ಪಿದಿಲ್ಲದ ತೋಟಕ್ಕೆ ಹೋಪುನಿ ಮುರನಿ ಮುಂಚಿ ಕಂಡಿದಿತ್ತೇತಾ ಏನಿ ಪಜ್ಜಿರಿ ಕಂಡ್ಯಾರ ಹೋಂದಿಲ್ಲ ಕಂಡು ನಿಂದತ್ತಿ ಆ ಪೊಕ್ಕಡ ಬನ್ನಿ ಅಕ್ಲೆಲ್ಲ ಪೆತ್ತೆ ಇಚ್ಚಿ ಬೊಕ್ಕ ತೋಟಲ ಕ್ಲೀನ್ ಆಪುಂಡ ತೆಂಗಿ ಕೊಯ್ಯಿಂದ ಇಜಿನ ಜನ ಮಂತಿದ್ದು ಪಜ್ಜಿರ್ ಮಾತ ಕೆತ್ತ ಹೊರ್ಚ ಅವಂಜಿ ಅಕ್ಲೆಗ್ ಲಾಭತ ಎಂಕ್ಲೇರ್ದು ಎಂಕ್ಲೇಗ್ ಒಂಜಿ ಪಜ್ಜಿರ್ ತಿಕ್ಕೊಂಡು ಅವಂಜಿ ಎಂಕ್ಲೆ ಲಾಭ ಕೋಳೆ ನೆಟ್ಟು ಏತು ಪೆರಂಗ ಇತ್ತುಂಡು ಏರ ಕಂಬ ಬಾಡ್ರೆ ಬತ್ತಿತ್ತು ಮೂಲ್ ಪಿಕಪ್ ಉಂತುದು ಐತ ಮಿತ್ತುಂತುದು ಪೂರ ಕೊಯ್ಯೊಂದು ಪೋತೇರು ತಿನ್ನಾಡು ಮಳ್ಳಿಚ್ಚಿ ಎಂಕ್ಲೆ ಪಲ ತಿಂಪತ ಪಕ್ಕಲ್ ಮಾತ್ರ ಒಂಜಿ ಪತ್ತರೆಲ್ಲ ತಿಕ್ಕುಚಿ ಪೋಯಿನಮ್ಮ ಬಲ್ಲು ಪತ್ತೊಂದಿಜ್ಜ ಅವ್ರು ಪಾರೆದ ಮೀನು ಬಲ್ಲು ಮಂತದು ಪಾಡೋರು ಅಪ್ಪ ಪೋತೇರು ಅಪ್ಪನಂತೆ ಕೊಯ್ದ ನಾನು ತುಲ ಮೊಲೆ ನಾವು ಇಲ್ಲಾರ್ದೆ ಕನ್ನದಿನತ ತುಲ ಅಡೆ ಬೋದು ಬೈದೀನಿ ಇತ ಹಾಕುವ ಸೀದ ಬಲ್ತೀನಿ ತೂದು ಮರ್ಯಾದಿ ಇಜ್ಜಿ ನಾ ಅಪ್ಪ ಮೂಳು ಪಜ್ಜಿರ್ ಕೊಯ್ತೇರು ಕಾಲೆ ಮಾತೊಂಡ ಐನೇ ಪೆಜ್ಜೆರ ಪೊರ್ತಾವು ಮಂಗೆ ಬರಟ್ ಏಪ್ರಿಲ್ ಫೂಲ್ ಬಚ್ಚಂಗಾಯ್ ನಾನು ಏಪ್ರಿಲ್ ಮುಟ್ಟಂದ್ವಿ ಏಪ್ರಿಲ್ ಮುಟ್ಟ ಏಪ್ರಿಲ್ ಫೂಲ್ ಬಚ್ಚಂಗಾಯ್. ಅವು ಪಕ್ಕ ಅಪ್ಪುಜಿ ಪಜ್ಜಿರೊಂದು ಒಳ್ಳೆ ಪಜ್ಜಿರು ಹಾಂಡ ಮೂಲೊಂಜಿ ಜಮ್ನೆರಲ್ಲ ದಯ ಇತ್ತು ನಾವು ಇಜ್ಜ ಅಂದು ಜಮ್ನೆರದ ಮರ ಕರ್ತದ ಬಿಂಬುಳಿದ ಮರ ದೀತೇರು ಹೆಣ್ ಕರ್ತದಂಡ ಮೂಲೆ ಎತ್ಲಂಡು ಬಿಂಬುಳಿ
ఇలా ఫుల్ తోట నేనటి మస్తు కంగుదాయి ఉండు అండ బేలమని పోడే బొంగుండు వంట ఎత్తినని యావు ఇంట్లో దానికి నా పజిరా అదిలా ఎన్ననే తెచ్చి ಅವು ಎಲ್ಲೆಲ್ಲೇ ಪಜಿರ್ಕೊಯ್ಯಾರ ಆಪಜ್ ಪಕ್ಕ ಒಂಟಿ ಯಾವ ಬಜ್ಜಾಯಿ ಪೂರ ಅಂಚೆನೆ ಉಂಡು ಮುದೇಳ್ಡು ತೆಜಿದಿಜೇರು ಮುದೇಳ್ಡು ಮಸ್ತ್ ಬಜ್ಜಾಯಿ ಉಂಡು ಅವು ಕೊಡ್ತೊಂದು ಬೈದನು ದಯ್ಯ ಅವನು ಬೈದನು ಅವು ಜಿಂಜ ತೋಟ ಎತ್ತನ ಅಂಚೆನೆ ಅಪ್ಪ ಅಯ್ಯ ಕೊಂತೆ ತೋಟ ಇಪ್ಪು ನಮಗೆ ಮೇಂಟೈನ್ ಮಾಡ್ತಾರೆ ತೀರ್ನಾಥ ತಿನ್ನ ಬಜ್ಜಾಯಿ ಐಟೆ ಮುದೇಳ್ಡೆ ಪೂರ ಎಣ್ಣೆ ಪತಂಪು ಪೇಯ್ತೇನು ವೈರಸ್ನ ತರಕ್ಕೆ ಪಾಡ್ದು ತುಮನ್ ಪೋಪು ಗೈಸ್ ನಮ್ಮ ಪಜಿರ್ ಕೊಯ್ದು ಪೂರ ಅಂಡು ಪಜಿರ್ ಕೊಯ್ದು ಬತ್ತೇನೆ ಐಬಕ್ಕೈತೆ ಸುರೂಕ್ ನಮ್ಮ ರಡ್ ಉನೋಡು ದೇಪಂಡ ಅಡ್ಡೆ ಉಂಡು ಕೋಡೆದ ಪುಂಡಿ ಬೈಪದಿನ ಅಂಡ ಎಂಕ್ ಉಂಡಿ ಲೆಕ್ಕ ಆಪುಜಿ ಉನೋಡು ಐ ಕೋಡೆದ ಮೀಂದ ಕಚ್ಬಿಡು ಉಣ್ಕ ಫಸ್ಟ್ ಐಬಕ್ಕೆ ಇನಿ ಮಂಗಳವಾರ ಅಂಡ್ ಇನಿ ಕರೆಂಟ್ ಹೊರವರ ದೆಪ್ಪೇರು ಮೊಬೈಲ್ ಚಾರ್ಜಿಗೆ ದಿಯೋಡು ಇನ್ನು ರಡ್ಡು ಮೊಬೈಲ್ ಉಂಡತ ಅಂಚೋರ ನೆನಪೆ ಆಪುಜಿ ಕರೆಂಟ್ ಪೋಂಡವಕ್ಕ ಹೆಂಗ್ ವಿಡಿಯೋ ಎಡಿಟ್ ಮನ್ಪೆರೆಲ್ಲ ಇಜ್ಜಿ ಶೂಟ್ ಮನ್ಪೆರೆಲ್ಲ ಇಜ್ಜಿ ವಿಡಿಯೋ ಐವಕ್ಕ ಅಪ್ಲೋಡ್ ಮನ್ಪೆರೆಲ್ಲ ಇಜ್ಜಿ ಝೀರೋ ಈಗ ಫಸ್ಟ್ ಉಂಡುದು ಮೊಬೈಲ್ ಚಾರ್ಜ್ ತೀತು ಬಕ್ಕ ಹೆಂಗ್ ಸಂತೆಗೆ ಪೋಡು ಇನಿ ಸಂತೆಗೆ ಪೋಡು ಮಸ್ತ್ ದಿನ ಅಣ್ಣ ಸಂತೆಗೆ ಪೋ ಅಂದೆ ಮೀನ್ದಲ್ಲ ಕಣಪುಜಿ ಕೋಡೆ ಕಣದೈತಾ ಫ್ರೂಟ್ಸ್ ಮೀನ್ ಇತ್ತಂಡ ಕಣ ಹೊಲಿಯತ ಈಗ ಅರೇ ಈ ಕಣ್ಣು ತೂಂಕುನಿಯ ಎಂಕ್ಲ ಬಾಲೆಗೆ ಇತ್ತೆ ಹೆಚ್ಚಿರ್ಗೆ ಏನಾಯ್ತು ಇತ್ತೆ ಬಲ್ಪಾಯಿನ ಇತ್ತೆ ಲಕ್ಕಿ ಅದ ಮ್ಯಾ ಮೀನ್ದ ಪ್ರಭಾವ ತಿಂದುದು ಗಟ್ಟಿನಿದ್ರೆ ತುಳಿ ತಲ ಕಮ್ಮಿ ಡಿಜ್ಜಿ ತಾದಮ್ಮೆ ಆಂದು ಬಿಳಿಪೆರೆ ಜೋ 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 ಪಿಂಕಿ ಅಪ್ಪ ಬೆಜಕ್ರ ಯಾರ್ಯಾರ ಪೋತೀರಿ ಬಲ ಪೊಯ್ ನಮ್ಮ ಈ ಮಂಗಿಗೆ ಇಟ್ಪೇರೆ ಬಲ ಬಲದಿ 10 ಗಂಟೆಗೆ ನಿದ್ರೆ